ನಮಸ್ಕಾರ ಮಾತೆರೆಗ್ಲಾ ಶೆಟ್ಟಿ ರಿಯಾನ್ಶ್ ಲಕ್ಷ್ ಯೂಟ್ಯೂಬ್ ಚಾನಲ್ಗೆ ನಿಗಲೆಗ್ ಮಾತೆರೆಗ್ಲಾ ಸ್ವಾಗತ. ಇನಿ ನಮ್ಮ ಮಲ್ಪುಗ ಒಂಜಿ ಜಟ್ ಪಟ್ ಬದನೆದ ಒಂಜಿ ಪುಲಿ ಮುಂಚಿ ಮರಾಣಿ ಕಂತೀತಿನ ಬದನೆ ಇತ್ತನೆ ಫ್ರಿಜ್ ಫ್ರಿಜ್ ಇಡ್ದಿದ್ದು 4 ದಿನ ಆಂಡ್. ಅಂಚದ ಒಂಚೂರು ಉಲಾಡ್ ಅಂಚಿನ ಕಲರ್ ಆತನ ಬೊಕ್ಕ ತುಲೆ ಅರ್ಧ ಯಾನಿಗಲೆ ತೋಷ್ಪಾಯೆ ಪುರಿ ತಿಂತನವು ಅವೇನು ಆತ ಜಾಗನ್ ಕಟ್ ಮಲ್ತಿಗೆ ತೊನ್ಗ ನಮ್ಮ ಬೊಕ್ಕ ಬಾಕಿದಿನ ನಮ್ಮ ತುಂಡು ಮಲ್ತಿಗೆ ತಂದು ನೀರಿಡು ಪಾಡ್ದು ಓಡು ಅಂತ ಪೊರ್ತು ನೀರಿಡು ಪಾಡ್ದು ಅವು ಕನೇರಿ ಬಿಡೋಡು ಅದ ಮುಟ್ಟ ನೀರಿಡು ಪಾಡ್ದಿಕ ಬೊಕ್ಕ ಅಂಚೆನೆ ಎಡ್ಡೆ ಎತ್ತಿನ ಮಾತ ಬದನೇನ ತುಂಡು ತುಂಡು ಮಲ್ತು ಗೆತೊನ್ಗ. ಏರ್ ಪೂರ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಲ್ತು ಜರ ಅಗುಲೊಂಜಿ ಸಬ್ಸ್ಕ್ರೈಬ್ ಮಲ್ತದು ಚಾನಲನ್ನು ತೂಲೆ ಒಂಜಿ ಅಂಚೆನೆ ಲೈಕ್ ಕೊರ್ಲೆ ಶೇರ್ ಮಲ್ಪಲೆ ತೂಲೆಲ್ಲ ಕುಡೊಂಜಿಲ ಬದನೆ ತೂಲೆ ಅಂಚೆನೆ ಆತಂಡು ಐಕ್ಯಾನೇನು ಅಲ್ತೆ ಅಡಿಗೆ ಅವೇನು ಆತ ಜಾಗನ್ ಕಟ್ ಮಲ್ತಿಗೆ ತೊಂಡೆ ಬೊಕ್ಕ ಒರಿದಿನೇನು ಪೂರ ಮಲ್ಲ ಮಲ್ಲ ತುಂಡು ಮಲ್ತದು ನೀರಿಡು ಪಾಡ್ದಿಯ ನೆಕ್ಕದಲ್ಲ ಎಲ್ಲೆಲ್ಲ ತುಂಡಾವಡೊಂದು ಇಜ್ಜಿ ಮಲ್ಲ ಮಲ್ಲೆಲ್ಲ ತುಂಡು ಮಲ್ತದು ಅವು ಬೇಯಿನಾಗ ಪೂರ ಬಿಜ್ಕಾದು ಪೋಪುಂಡು. ಅಂಚಾದು ಮಣಿಕಂದಿತ್ತೆ 4 ಬದನೆ ಎತ್ತಡು ರಡ್ಡು ಮಲ್ದಿತ್ತೇನು ಒಂದು ರಡ್ಡು ಒರಿದಿನ ಅಲ್ಲೇ ಪಿದ ಹಿಡ್ದು ತೂವರೆ ಈತು ಪೊರ್ಲುಂಡೊಂದು ಉಲ ಹಿಡ್ದು ತೂಲೆ ತೂಲೆನತ್ತ ಅವೇ ಪನ್ಪಿನತೆ ಪಿದ ಹಿಡ್ದು ತೂನಾಗ ನಮಕ್ ದಾಲ ಗೊತ್ತಾಪುಚಿ ಅವು ಉಲಾಯಿ ಕೋಲಿ ಬೊಕ್ಕನೇ ಗೊತ್ತಾಪಿ ನಿಂದು ಅಂಚೆನೆ ಒಂದುಲ ಅಲ್ಲ ಪಿದ ಹಿಡ್ದು ತೂನಾಗ ದಾಲ ಗೊತ್ತುಚಿ ಅಲ್ಲ ಉಲ ಹಿಡ್ದು ತೂಲೆ ಪುರಿ ಒಟ್ಟೆ ಮಲ್ದಿನವೆ ಅವೆಲ್ಲ ಒಂದು ಮಲ್ತಾಯನು ಪೂರ ತುಂಡು ತುಂಡು ಮಲ್ತದು ನೀರಿಡು ಪಾಡ್ದು ದಿಯೆ. ಒಂದು ಬೇಗ ಆಪಿನ ಕೆಲಸದ ನಿಗಲೆ ಮಲ್ಪರೆ ದಾಲ ಇಜ್ಜಿಡ ತರಕಾರಿ ಮಿನಿ ಖಾಲಿ ರಡ್ಡು ಗುಲ್ಲ ಉಂಡ ಪಟ್ಟ ಪಟ್ಟ ಮೂರುನು ನೀರಿಡು ಪಾಡುನು ಒಂತೆ ಸಾಮಾನು ಪೊತ್ಪುನು ಆಂಡ್ ಕೈ ಪುರಡಿ ಇಂಚಿಡು ಬೆಚ್ಚ ಬೆಚ್ಚ ನುಪ್ಪುಗು ಅಂಚಿಡು ಲಾಯ್ಕದ ಬರ್ಸ ಬರ್ಸ ಮಿನಿ ಬರೋಂತುಂಡ ಬಾರ್ ಲಾಯ್ಕ ಆಪುಂಡು ಇತ್ತೆ ಆಂಡ್ ಒಂದೇನು ಕಟ್ ಮಲ್ತದ ಇತ್ತೆ ನಮ್ಮ ಸಾಮಾನು ಪೊತ್ಪು ಬಗಲ್ಲೆ ಐಕ್ಕೆ ಒಂಜಿ ಆನ್ ಕಡಾಯಿ the ಒಂದೆ ಒಂತೆ ಬೆಚ್ಚಾಯಿ ಬೊಕ್ಕ ಎಣ್ಣೆ ಪಾಡಿ ಖಾಲಿ ಒಂಜಿ ಚಮಚದಾತ್ ಎಣ್ಣೆ ಪಾಡ್ದು ಒಂಚೂರು ಅವೇನು ಬೆಚ್ಚಾಲ್ತೆ ಅವು ಕಡಾಯಿ ಉಂಡತೆ ಎನ್ನ ಚಂಡಿ ತಿಂತೋಜುಡು ಅಂಚ ಅವು ಚಟಪಟಾಪನ ಒಂದುಂಡು ಐಕೊಂತೆ ಮುಂಚಿ ಪಾಡ್ದು ಮುಂಚಿ ಏನು ಜಾಸ್ತಿ ಪಾಡ್ದು ಒಂಜಿ ಆಜಿ ದಾನೆ ಪಾಡ್ದೆ ನಂದು ಆಜಿ ಏಳು ಉಂಡೈಟ್ ಆತು ಮುಂಚಿ ಪಾಡ್ದು ಅವೇನೊಂಚೂರು ಅಡಿಗೆ ಬೆಚ್ಚ ಬುಟ್ಟಾಯ ಅಂಚೆನೆ ಅವು ಬೆಚ್ಚ ಪುಟ್ಟಿ ಬೊಕ್ಕ ಬಾಕಿದ ನಮ್ಮ ಸಾಮಾನನ್ಗೆ ತೊನ್ಗ. ಇತ್ತೆ ಒಂದು ಆಂಡ್ ಒಂತೆ ಬೆಚ್ಚ ಅವು ಬತ್ತುಂಡು ತುಲೆ ಹದ ಬೆಚ್ಚ ಜಾಸ್ತಿ ಅವು ಕಪ್ ಕಪ್ಪಾಪಿನ್ಲ ಬುಡ್ಚಿ ಹದ ಬೆಚ್ಚ ಹಾಕಿನ ಬೆಚ್ಚ ಆಂಡ್ ತುಲೆತ್ತೆ ಇತ್ತೆ ನಾನೇನು ಬಾಕಿದ ಸಾಮಾನು ಪಾಡ್ಪೆ ಜೀರಿಗೆ ಒಂಚೂರೇ ಜೀರಿಗೆ ಪಾಣಿ ಒಂದು ಚಮಚದಾತು ಜೀರಿಗೆ ಪಾಡೋಡು ಅವು ಒಂಚೂರು ಬೆಚ್ಚ ಬೊಕ್ಕ ಐಕ್ ಪಾಡ್ಗ ನಮ್ಮ ಒಂಚೂರು ಕೊತ್ತಂಬರಿ ಪಾಡ್ನು ಯಾನ ಕೊತ್ತಂಬರಿ ಅಳತೆ ಮಲ್ಪುನೆ ಇಜ್ಜಿ ಕೈಟಿಗೆತ್ತೆ ಪಾಡಿ ಅಂಚಿ ಚೂರೆ ಪಂಡ ನಮ್ಮ ಒಂಜಿ ಎತ್ತ ಲೆಕ್ಕ ಬಿರೆಲ್ಡ್ ಬತ್ತದ ಇಂಚ ಕಲೆ ಪತ್ತೆ ಅಂಚ ಕಲೆಯೇ ಪಾಡಿ ಅವು ಒಂಚೂರು ಬೆಚ್ಚ ಆಯಿ ಬೊಕ್ಕ ಐಕಿದೆ ಬಾಕಿದ ಸಾಮಾನು ಒಂಚೂರು ಮುಕ್ಕಾಲು ಚಮಚದಾತು ಒಂಚೂರು ಉರ್ದು ಪಾಡುಂಟೆ ಉರ್ದು ಉರ್ದು ಪಾಡಿ ಬೊಕ್ಕ ಐಕ್ ಇತ್ತೆ ನೆಕ್ಸ್ಟ್ ನಮ್ಮ ಪಾಡ್ಗ ಮೆತ್ತೆ ಒಂಜಿ ಏಲೆಡು ಮದಾತ್ ಮೆತ್ತೆ ಪಾಡ್ದು ಏನೊಂಚೂರು ಅರಿ ಕಲೆದಿತ್ತೆ ಒಂದು ಚಮಚದಾತು ಅವು ಅರಿನ ಪಾಡ್ದು ಒಂಚೂರು ಬೆಚ್ಚ ಪುಟ್ಟವನೆ ಈತ ಸಾಮಾನು ದಾಲ ಜಾಸ್ತಿ ಸಾಮಾನ್ಲ ಪಾಡೊಂದು ಇಜ್ಜಿಯಾನ ಖಾಲಿ ಈತ ಪಾಡ್ದು ಒಂಚೂರು ಅವು ಪಜ್ಜಿ ವಾಸನೆ ಪೋಡು ಆತು ಮುಟ್ಟ ಅವೇನು ಬೆಚ್ಚ ಮಲ್ತಿಗೆ ತೊಂಡೆ ಅದ ಗ್ಯಾಸ್ ಸ್ಲೋಟು ದೀತೇನ ಒಂಚೂರು ನವ ಬೆಚ್ಚ ಮಲ್ತ ನಿಕಳ್ಳ ಬೇವ್ಸ ಪಿತ್ತಂಡ ಆವುಲ ಪಾಡೊಲಿ ನೆಕ್ ಅಂಚೆನೆ ಇತ್ತೇನ ನೀರ್ಲ ಕೊದಿಯರ ದೀಯ ಮೂಡು ನೀರು ಕೊದಿಯೊಂದು ಬತ್ತಿ ಲೆಕ್ಕನೆ ಐಕ್ ಒಂಜಿ ಟೊಮೆಟೊ ಪಾಡೋಡು ಉತ್ತುದು ಟೊಮೆಟೊ ಬೊಕ್ಕ ಒಂಜಿ ರಡ್ಡು ಕಾಯಿ ಮುಂಚಿ ಆನಿಂಚ ಉದ್ದೊದ್ದಗು ಮೂರು ದುಂಡತೆ ಪಾರ್ದ ಐಕ್ ಅವು ಪಾಡೋಡು ಅವು ಆಯಿ ಬೊಕ್ಕ ಯಾನುಂಡತೆ ಒಂಜಿ ಎಲ್ಯ ಪುಲಿ ಒಂಜಿ ಲಿಂಬೆ ಗಾತ್ರದತ್ಲ ಇಜ್ಜಿ ಐಡ್ದ ಎಲ್ಯ ಒಂಜಿ ಪುಲಿನುಂಡತೆ ನೀರಿಡು ನೆನೆಯರ ಪಾಡಿ ನೆನೆಯರ ದೀಯ ಅವು ಬೊಕ್ಕ ಅವು ಉಂದು ಮಲ್ತದು ಕಡೆನಗ ಪಾಡೊಲಿ ಇಂತ ಇತ್ತೆ ಉಂದೇನುಂಡತೆ ನೆಟ್ ಸಮ ಕೊದಿಪಾವೊಡು ಉಂದು ನೀರಿಡು ಸಮ ಕೊದಿದಾಯ್ ಬೊಕ್ಕ ಐಕೆ ಏನ್ ಪಾಡ್ವೆ ಒಂಜಿ ಎಲ್ಯ ತುಂಡುದಾತ್ ಬೆಲ್ಲ ಬೋಡುಂದು ಇಜ್ಜಿ ನಿಗಲೆ ಬೊರ್ಚಿಡ ಪಾಡೊಲಿ ಪಾಡಂಡ ಒಂಚೂರು ಲಾಯ್ಕ್ ಉಂದಾಪುಂಡು ಬೆಲ್ಲ ಪಾಡಿಯ ಅವಿನ ಒಂಚೂರು ಐಟ್ ಕೊದಿಯರೆ ಬುಡ್ಕ ಒಟ್ಟುಡವು ಕೊದಿಯಡಿ ಮೂಜಿಲ ಅವು ಆಯ್ ಬೊಕ ಐಕ್ ಉಪ್ಪು ಪಾಡ್ಕ ನಮ ಉಪ್ಪು ಪಾಡಿ ಅನಿತೆ ಒಂಜೇ ಚಮಚ ಉಪ್ಪು ಪಾಡೊಂದುಲ್ಲೆ ಬೊಕ ನಮ ಲಾಸ್ಟ್ಗ್ ತೂಕ ಉಪ್ಪು ಬೋಡ ಬೊಡ್ಚ ಅಂಚನೆ ಮಂಜೊಲ್ ಪಾಡ್ಕ ಐಕೊಂತೆ ಚೂರು ಮಂಜೊಲ್ ಪಾಡ್ದು ಸಮ ಕೊದಿಯೋಡು ನೀರು ಉಂಡತೆ ಟೊಮೆಟೊ ನೀರು ಸಮ ಕೊದಿಯೋಡು ಇತ್ತೆ ಅವು ಕೊದಿದಾಯ್ ಬೊಕ್ಕ ಐಕ್ ನಮ ಪಾಡ್ಗ ಇತ್ತೆ ಅವು ನೀರುಡು ಬೊದಲರ್ದಿತ್ತತೆ ಗುಲ್ಲ ಅವು ಗುಲ್ಲೊನ್ ಪೂರ ಪಾಡ್ದುಂಡತೆ ಅವುಲ ಸಮ ಕೊದಿಯೋಡು ಏತ್ ಕೊದಿಂಡ ಆತೆ ಎಡ್ಡೆ ಆಪುಂಡು ಟೇಸ್ಟ್ ಸಮ ಕೊದ್ಪಾಗ ಅವೆನ್ ಪೂರ ಎನ್ನೈತೆ ಗಡಿ ಹೆಚ್ಚ ಮುಂದು ತೋಪ ಎಲ್ಲಿ ಅಂತ ತೋಜೋಡು ಉಪ್ಪಡೆ ಬೊಕ ಕೊದಿಂಡತೆ ಅದಗ ಅವು ಬಿಚ್ಕಾದ್ ಅಡೆ ಅಡೆಗೆ ಆಪುಂಡು ಸಮ ಇತ್ತೆ ಅವು ಇಡಿ ಇಡಿ ಉಂಡತೆ ಅಂಚ ಅದಾಪುಜಿ ಒಂಚೂರು ಸಿಕೆ ಬತ್ತಿ ಬೊಕೊಂಡತೆ ಅವು ಸಮ ಆಪುಂಡು ಇತ್ತೆ ಬಾಯಿ ದೀದ್ ಅವೇನು ಕೊತ್ಪಾಗ ನಮ ಅಲ್ಲೇ ಸಮ ಕೊದಿದುಂಡು ತೂಲೆತ್ತೆ ಇತ್ತೆ ಕೊದಿ ಬೊಕ್ಕ ತೂಲೆ ಏತಾಂಡಂತ ಅಲೆ ಬಿಚ್ಕಾಣತೆ ಪೂರಾ ಒಂದ ಮುಕ್ಕಾಲ್ ವಾಸಿದಾತ್ ಇತ್ತೆ ಆಂಡ್ ಬೇಯ್ತುಂಡು ಅವು ನಮ ಏತ್ ಜಾಸ್ತಿ ಉಂದಾಪುಂಡತೆ ಆತ್ ಎಡ್ಡೆ ಟೇಸ್ಟ್ ಬರ್ಪುಂಡು ಇತ್ತೆ ಇಂಚಿಡುಂಡತೆ ಯಾನ್ ಎಕಡ್ ಪೊತ್ತು ದೀತತೆ ಅವು ಮಸಾಲನ್ಲ ಕಡೆ ಉಂಟೆ ಅವು ಪೂರ ಮಸಾಲ ಐಕ್ ಒಂಚೂರು ತಾರಾಯಿ ಪಾಡಿ ಯಾನ್ ಒಂದು ಚಮಚದಾತ್ ಒಂಜಿ ರಡ್ಡ್ ಚಮಚದಾತ್ ತಾರಾಯಿ ಪಾಡ್ನಿ ಲಿಂಬುದ ಅವು ಲಿಂಬುದತ್ತು ಸಾರಿ ಪುಲಿತ ನೀರು ದೀತ್ ತುಲೆ ನಿಗಲೆ ತೋಜೆ ಅವು ಪಾಡಿಯ ಯಾನ್ ಅವು ಪಾಡ್ದು ಸಮ ಪೇಸ್ಟ್ ಮಲ್ತ್ ಗೆತೊಂಡು ತುಲೆ ಇತ್ತೆ ಪೇಸ್ಟ್ ಮಲ್ತಿನ ಐಕ್ ಪಾಡಿಯ ಯಾನ್ ಇತ್ತೆ ನಿಗಲೆ ಒಂದು ತೆಲ್ಪು ತೆಲ್ಪು ಎನ್ನು ಅವು ಇತ್ತೆ ದಪ್ಪ ಬರ್ಪುಂಡು ಎಂಚ ಪಂಡ ಅರಿ ಪಾಡ್ದೆತ್ತೆ ಯಾನ್ ಒಂದು ಚಮಚದಾತ್ ಅವು ಅರಿ ಪಾಡ್ನೆರ್ದ್ ದಪ್ಪ ಆಪುಂಡು ಇತ್ತೆ ಅವು ಇತ್ತೆ ಅವೇನು ನಮ ಪೂರ ಪೇಸ್ಟ್ ಉಂದು ಮಲ್ದಿನೇನು ಇತ್ತೆ ಬಾಜನ ದೆಕ್ಕಿನ ನೀರುನ್ಲ ನೆಕ್ಕ ಪಾಡೊಲಿ ನಮ ಇಂದೆ ಪೂರ ಅರೆಪುನ ಯಾನ್ ಸೀಂಟೊಂಡೆ ಇತ್ತೆ ಒಂಚೂರು ಮಿಕ್ಸರ್ ತೊರತದು ಐತ ನೀರುನ್ಲ ನೆಕ್ಕ ಪಾಡುಂಡೆ ಇತ್ತೆ ಒಂದು ಸಮ ಕೊದಿಯಡಿ ಈತ್ ಲಾಯ್ಕ್ ಕಮ್ಮೆನ ಬರ್ರೆ ಶುರು ಬಾ ಇಂಕ ಒಂದೇನು ತೂದೈತೆ ಬಡಾರ ಶುರು ಒಂದುಂಟು ಒಂದಿತ್ತೆ ಕೊದಿಯಾಡಿ ಆಣುಂತು ಇತ್ತೆ ನೆಕ್ಕೊಂಜಿ ಒಗ್ಗರಣೆ ಪಾಂಡ ನಮ್ಮ ಕೈ ಪುರಡಿ ತುಲೆ ದಾಲ ಬಂಗ ಇತ್ತನೆ ಇಲ್ಲಡುಪ್ಪುನ ಸಾಮಾನೆ ಅವೇನೆ ಪಾಡು ಪೊತ್ಪುನು ಮಲ್ಪುನು ತಿನ್ಪಿನೆ ನಿಗಲ್ನ ಅವಳು ಕೊತ್ತಂಬರಿ ತೊಪ್ಪಿತ್ತಂಡ ಅವಲ ಪಾಡೊಲಿ ಲಾಯ್ಕ್ ಕಮ್ಮೆನ ಬರ್ಪುಂಡು ಇತ್ತೆ ಆಂಡ್ ಒಂದು ತಾಂಡ್ ತುಲೆ ಲಾಯ್ಕ್ ಕುದಿದುಂಡು ಸಮ ಕುದಿಯಡಿ ನನ ಏತ್ ಅರೆಪು ದೊಟ್ಟಿ ಏತ್ ಕುದಿ ಉಂಡತೆ ಆತ್ ಲಾಯ್ಕ್ ಆಪುಂಡು ಐತೊಟ್ಟು ಅಲೆ ಬೊಕ ಉಪ್ಪು ತೂವೊನ್ಗ ಇಂಕೊಂಚೂರು ಉಪ್ಪು ಉಂಡತೆ ಚಪ್ಪೆ ಲೆಕ್ಕ ತೋಜುಂಡು ಯಾನ್ ಒಂಜೇ ಚಮಚ ಪಾಡ್ದಿನತೆ ಕಡೆ ಐಕ್ ಯಾನ್ ಕುಡೊಂಚೂರು ಉಪ್ಪುಲ ಸೇರ್ಸಾವುಂಡೆ ನಿಗಲೆಗ್ಲ ತೂಲೆ ಉಪ್ಪು ಕಮ್ಮಿ ಆಂಡ ಉಪ್ಪುಲ ಪಾಡೊನೊಲಿ ಅಂಚನೆ ನಿಗಲೆಟೆ ಬರೀಟ್ ತೋಜುಂಡು ಗ್ಯಾಸ್ ಯಾನ್ ಒಗ್ಗರಣೆಗ್ಲ ರೆಡಿ ಮಲ್ತೊಂದುಲ್ಲೆ ಎಣ್ಣೆ ಪಾಡಿಯೆ ಎಣ್ಣೆ ಪಾಡ್ದೆ ಬೊಕ್ಕ ಐಕೊಂಚೂರು ಸಾಸಿಮೆ ಪಾಡುನು ಸಾಸಿಮೆ ಪಾಡ್ದ ಬೊಕ್ಕ ಐಕೊಂತೆ ಬೆಳ್ಳುಳ್ಳಿನ್ಲ ಗುದ್ದುದು ದೀತೆ ಬೆಳ್ಳುಳ್ಳಿ ಬೊಕ್ಕ ಅಂಚಿಡ್ ಕಡಿಪತ್ತಲ ಕಲೆ ದೀತೆ ಅವೆಲ್ಲ ಪಾಡ್ಕ ಚೂರು ಸಾಸಿಮೆ ಪಾಡಿಯ ಅಲ್ಲಿ ಸಾಸಿಮೆ ಚಟ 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 ಪನೊಂದುಂಡು ತೋಜುಂಡ ಇಜ್ಜ ಗೊತ್ತುಜಿ ನಿಗಲೆಗ್ ಬರಿತ ಗ್ಯಾಸ್ ತೂವೊಲಿ ನಿಗುಲು ಅಲೆ ಅವು ಆಯ್ ಬೊಕ್ಕ ಐಕ್ ಪಾಡಿಯಾನ ಲಸುನ್ ಲಸುನ್ ಒಂಚೂರು ಕಲರ್ ಚೇಂಜ್ ಆವಡೈತ ಕೆಂಪಾಯ್ ಬೊಕ್ಕ ಒಂದಾವಡು ಒಂದು ಕೊದಿಯೊಂದುಂಡು ಕೊದಿಯಡಿ ಕೊದಿಯಡಿ ನಾನು ಮಲ್ಲೆಜ್ಜಿ ಏತ್ ಕೊದಿಯುಂಡಲ ಎಡ್ಡೆನೆ ಅವು ಟೇಸ್ಟ್ ಬೊಕ್ಕಲ ಲಾಯ್ಕ್ ಬರ್ಪುಂಡು ಮಸಾಲದ ಇತ್ತೆ ಸಮಾಡು ಉಪ್ಪು ಪಾಡಿಯತೆ ಸಮ ಆತಂಡು ಉಪ್ಪು ಪೂರ. ಅಲ್ಲ ಅಂಚಿಡ್ ಒಗ್ಗರಣೆ ರೆಡಿ ಆಂಡ್. ಮತ್ತು ಕಡಿಪತ್ತ ಪಾಡ್ದು ಗ್ಯಾಸ್ ಬಂದ್ ಮಲ್ತು ಬಿಡಿ ನಡಿಗೆ ಒಂಚೂರು ಉಂದಾವಡಿ ಇತ್ತೆ ಅವೆನ್ ನೆಕ್ ಪಾಡ್ಕ ಒಗ್ಗರಣೆನ ಪಾಡ್ದು ಬಾಯಿ ಮುಚ್ಚಿದ್ದು ಬುಡ್ಕ. ಅರೆ ಪಾಡ್ದು ಬಾಯಿ ಮುಚ್ಚಿದ್ದು ಬಿಡಿ. ಬೊಕ ಅಂಚಿನ ಒಂಚೂರು ಅವಿನ ನಮ್ಮ ಒಯ್ಟ್ ಒಗ್ಗರಣೆ ಕೊಡ್ತತೆ ಅವು ಸೌಂಟುಲ್ಲ ಒಂಚೂರು ಐಟ್ ಮುರ್ಕಾದು ಬುಡ್ದು ಬಿಡಿ. ಐತೆ ಒಂಚೂರು ಬಾಯಿ ಮುಚ್ಚಿದ್ದು ಗ್ಯಾಸ್ ಬಂದ್ ಮಲ್ತು ಬಿಡಿ. ಇತ್ತೆ ಆವಡ್ ಅಡಿಗೆ ಅವು ಪರಿಮಳ ಪಿದೆ ಬೊರೆ ಬಲ್ಲಿ ಐತೆ ಒಗ್ಗರಣೆದ ಲಾಯ್ಕ್ ಇತ್ತೆ ಪರಿಮಳ ಇತ್ತೆ ಒರಾನೆ ನಿಗುಲು ಐತೆ ಮೀನಿ ಮುಚ್ಚಳ ಕೋಲಿ ಆಡುಂಡು ಇತ್ಲಾಯ್ ಕಮ್ಮನೆ ಬರೊಂದು ಉಪ್ಪುಡವು. ಅಂಚನೆ ಎಂಡ ಒಂತೆ ಇತ್ತುನು ಕೊತ್ತಂಬರಿಲ ಇತ್ತುನು ಒಂತೆ ಕಂತಿತ್ತಿನ ಅವೆನ್ ಸಮ ದೆಕ್ಕುದು ಐತೆ ಐಕ್ ಕಟ್ ಮಲ್ತ್ ಪಾಡ್ವೆ ಅದ ಮುಟ್ಟ ಅಂಚಿಡ್ ಉಂಡತೆ ಬರಿತ ಗ್ಯಾಸ್ ಇಡ್ಯಾನ ನುಪ್ಪುಲ ದೀದ್ ಬುಡಿಯೆ ಬೊಲೊಂತರಿತ ನುಪ್ಪು ದೀಯೆ ಇದೆರಡು ಬರ್ಸಲ ಬರೋದುಂಡು ಮಾರೆ ಚಟ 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 ಬರ್ಸ ಜೋರ್ದ ಬರ್ಸಲ ಅವು ಒಂಥರ ಸಿಮ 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 ಪಿಂತುಲೆ ಐತೆ ನುಪ್ಪು ದೀಯೆ ಅಂಚಿಡು ಇಂಚಿಡು ಕೊತ್ತಂಬರಿ ಏನು ಮಲ್ತೇನ ಕೊತ್ತಂಬರಿ ಕಟ್ ಮಲ್ತದ ಕೊತ್ತಂಬರಿ ಸೊಪ್ಪು ನೆಕ್ಕ ಪಾಡ್ದು ಬಿಡ್ಪೆ. ಇತ್ತೆ ನುಪ್ಪುದ ಸಿಟಿ ಪೋನ ಮುಟ್ಟ ಮೂಲ ಲಾಯ್ಕಡು ಒಗ್ಗರಣೆ ದೊಟ್ಟು ಲಾಯ್ಕ್ ಕಮ್ಮನೆ ಬರೋದು ಉಪ್ಪುಂಡು. ಇಲ್ಲ ಕಟ್ ಮಲ್ತಿಂದಿನ ಕೊತ್ತಂಬರಿ ಪಾಡ್ದು ಅಂಚನೆ ದೀಕ ಬಾಯಿ ಮುಚ್ಚಿದ್. ಅಲ್ಲ ಇತ್ತೆ ರೆಡಿ ಆಂಡ್ ತೂಲೆ ನುಪ್ಪು ದೊಟ್ಟುಗು ಒಂದು ಕೊದ್ದೆಲು ಈತ್ ಲಾಯ್ಕ್ ಕಮ್ಮನ ತೂಲೆ ಏರ್ ಪೂರ ಮಲ್ದ್ ಜರ ಅಗುಲ್ ಟ್ರೈ ಮಲ್ಪುಲೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಬಾಯ್.